ಕರ್ನಕ್ಲೆಗಿ ನೀ ಕಾಂಡಿಡ್ದಿಂಚಿ ಎಂಕುಲೆಗಿರಾಕಿ ಕೆಂಪುದ ನನ್ನ ಖಾಲಿ ಒಂಜಿ ಕೆಂಪುದ ಪರ್ಸ್ ಒಂಜಿ ಚೇಂಜ್ ಮಲ್ಪರ ಬಾಕಿ ಉಂಡು ಅತ್ತೆ ಚಲೋ ಹಲೋ ಸ್ಟುಡಿಯೋ ನಿಂಗೆ ಮಾತಾಡಿಲ್ಲ ಇಂತ ತಮ್ಮನೇಲಿ ತೂತು ಗೊತ್ತಾದಿಪ್ಪು ಪಿನ್ನೆಟ್ಟಿದ ಚೇಂಜ್ ಮಾಡ್ಬಾರುಂಡು ಏನಂದಿಜ್ಜಿ ದಾದರಂಜಿ ಪೋಯಿ ಅವ್ರು ಗೊತ್ತಾಗ್ಬಿಟ್ಟು ಶಾಂತಿಗಲ ನಾಗರಾಜರ್ನಂಜಿ ಹೊಸತ್ ಬಂಡಿಡ್ ಪೋಂದಿಲ್ಲ ಇಪ್ಪಲು ಹೊಸತ್ ರಿಕ್ಷಾ ಗ್ಯಾಸ್ ಇಚ್ಚಿ ಮಾತ್ರ ಅದೇ ನಾಗರಾಜರೇ ರಿಕ್ಷಾದ ತೊಂದಿ ಸರಿ ಗೈಸ್ ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಕೊಡ್ತಂಬು ನಾನು ಕೊಡು ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಾನಿದ್ದ ಪಿನ್ನೆ ಅಂಟಿ ಎಂಗೆ ಹಾಕುದೇರಿಗೆ ರೀಸನ್ చూడు ಆರಂಜ್ ಎಕ್ಸ್ಪ್ರೆಷನ್ ಹೆಚ್ಚప్పుడు ತುಂಬ ಬಂತೇವೆ ಲೇಟ್ ಬಿನಿ ಅಂಡ ನಲ್ತಿರ್ದೆ ಸೀದಾ ಪಿರಪೋಪೆ ಅಂತ ಬಂತೇವೆ ತೂಕ ಪಿರಪೋ ಅಂತೀರ ಉಳ್ಳೇರ ಅಂತದೆ ಚೈಪೋಯದ ಬಸ್ ಇದೆಲ್ಲ ಬೆನ್ನಿ ಚಿಕ್ಕಿ ಕಾಲ್ ಪೂಜೆರು ಬಿಸಿಯ ಮನುಷ್ಯ ಉಳಿತಾರಿ ಎಂಗಲ್ ಹಂಪನ್ ಕಟ್ಟಕ್ಕೆ ಬತ್ತಾ ಎಂಗಲ್ಲ ಪಿನ್ನಿ ತುಲಿ ಫಿಣಿ ಏತು ಕೊಡ್ತು ಕಾತಾರ ಹಾಂ ಪಂದು ಪ್ರಯೋಜನ ಇಜ್ಜತೆ ಯಾನಿ ಬನ್ಪೆ ಕಟ್ತಾರೆ ಫೈನಲ್ 15 ಫೈನಲ್ 15 ಈಗ ಕೊಂಚ ಕಾಲ್ ಮಾಡ್ದೆ ಬಿಸಿ ಇಲ್ಲ ಬರ್ಬೋದು ಕಾಲ್ ಬರ್ತಿತ್ತು ಹಾಂ ಅಂಚ ಅಲ್ಲದೆ ಪ್ರಜ್ಞೆ ಅಲ್ಲದೆ ಕಾಲ್ ಬರ್ತಿತ್ತೀನಿ ಕೂಡ ಬಂದು ಪಿನ್ನರ್ದದ ಆಗುಜಿ ಮಾಲ್ ನೆಟ್ವರ್ಕ್ ಇಜ್ಜಿಯಾ ಇದ ನಮ್ಮ ದೂರ ದೂರ ಶಾಪಿಂಗ್ ಇದನ್ನ ಚೇಂಜ್ ಮಾಡಿ ಬರೋಂಡದ ಎಲ್ಲ ಚೇಂಜ್ ಮಾಡ್ಬೋದು ಸರಿ ಗೈಸ್ ಪೋಯಿ ಬತ್ತ ಜೋಳ ಕಾಸು ಜೋಳ ಜೋಸೈ ಒಡೆ ಬತ್ತೀನಿ ಹಾಂ ಬತ್ತ ತುಲೆ ಮಕ್ಕಳನ್ನ ಬೇತನೆ ಸೆಲೆಕ್ಷನ್ ಒಂದುಂಟು ಎಂಕ ದಾಲ ತೆತ್ಕೊರ್ಲಿ ಪಿನ್ನಿ ಆಂಟಿ ನಾನಿಂದ ಬಂದೈತ ಹೋಗ್ಬೋದ ಹಾಲು ತೆತ್ಕೊರ್ಪುಲ್ಗೆ ಪ್ರಜ್ಞಾ ದಾದ ತೋರ್ಬ ಮಗಲಲ್ಲಿ ದೆತ್ಕೊರೋಡು ಅಪ್ಪಲ್ಲೇ ಏರು ಈರು ತೆತ್ಕೊರೋಡು ಮಗಲಲ್ಲಿ ಎಂಕುಲು ಇತ್ತೆ ನಿಖಲ್ ಮದ್ಮೆದೇಕ ನಿಖಲ್ ದೆತ್ಕೊರೋಡು పొర్లు తోజుండు అంచనా చూడు పాడోన్ని ఏంకల మేడం కాఫీ వస్తుంది కుల్దీర్ అది విన్ని టీయా అత్తి కాఫీ మారే టీయా కాఫీ టీయಾ ತೇರ್ ಕೆಟ್ಟಿನಿ ರಜ್ಞ ಮೌ ಅವಧಿ ಪ್ರಜ್ಞಾ ನೆಟ್ಟು ಓಪನ್ ಅಲ್ಲ ತುಲ ಎಲ್ಲೆಲ್ಲಿ ಉಂಟು ಎಲ್ಲೆಲ್ಲಿ ಮತ್ತೆ ಓ ದೇವರ ತುಲೆ ಗೈಸ್ ಎನ್ನ ಪಿರಾವಡ್ ಉಂಡು ಪುರ ಮಲವಲ್ಲ ಯಾನ್ ಅರ್ಥೊಂದು వచ్చి ಕುಲ್ಲೋಡ ಅಂದೆ ಮುಲ್ ಮಲ್ಪುಗ ಅಲ್ಲಿ ವಾಲೆ ತೂಪಲತದೆ ಅಂದೆ ಅಂತ ಉತ್ತುತ್ತೇನ ಅವು ಬಂಡ್ರಲ್ಲಿ ಅಲ್ಲ ಬಂಡ್ರಲ್ಲಿ ಇವಾಗ ಗೈಸ್ ರಿಂಗ್ ಸೆಲೆಕ್ಷನ್ ಒಂದುಂಡು ಪ್ರಜ್ಞಾ ಓ ರಿಂಗ್ದೆ ಒಡ್ಡುಂಗಿಲ್ಲ ಅವಡು ಸೊ ಮದುವೆಗೆ ಒಡ್ಡುಂಗಿಲ್ಲ ಅವಡಕ್ಕೋಸ್ಕರ ಗೀತಕ್ಕಲ ಪ್ರಜ್ಞಾಕ್ಕಲ ರಿಂಗ್ ತಗೋರ್ತಾರೆ ಅಂತೋರಪ್ಪ ಓಕೆ ಅದೇ ಗ್ಯಾಪ್ ಉಂಟು ಇದೆಲ್ಲ ಕೈ ಸೂಪರ್ ಒಡ್ಡುಂಗಿಲ್ಲ ಕೈ ಕರತಾಣ್ಣ ಅಂದಾಗ ಒಂಚದ ಸುಟ್ಟು ಕೈ ಬರತ್ತಾಂಡಿ ನಿನ್ನೆಲ್ಲ ನೀರು ಮಂಡಿದ್ದ ನೋಡ್ಸಿ ಮಕ್ಕರ್ ಬಂದು ಕಾಜಿದ ನಿನ್ನ ಕಾಜಿಲ ಕೊನತೀರ ತೀಯರೆ ಪ್ರಜ್ಞಾ ಕೊಂಚ ಗಿಫ್ಟ್ ಎಲ್ಲ ದಿಕ್ಕಂಡು
ಮದ್ಮೇಲೆ ಗಾಯ್ಸ್ ಮದ್ಮೇಲೆ ತಿಕ್ಕೊಂಡಿಗೆ ಪಿನ್ನಿನ ಲೆಕ್ಕೊಡು ಗೈಸ್ ಹಿಂಗಲ್ಲ ಪಿನ್ನಿ ಚಿಕ್ಕಿನದೆ ತೊಂದೆ ಮುಗಿದು ನಲ್ಲದೆ ತೊಂದಿರೋರು ಎಂಚಿನಿ ಅಮ್ಮ ಇನಿ ಮನಸ್ಸಿಜ್ಜನ ಶುಕ್ರ ಪಿನ್ನಿ ಆಟಿನ ಮುಗಿದು ಜತನಲ್ಲ ಹಾಂ ತೋಲಿ ಹುರ್ಕುದಿರೋರು ಇದು ತೊಂದೆ ಹಾಂ ಆತು ಜತ ಆಪು ಜಾನಿನಿ ಓ ಸಲಿ ಗೈಸ್ ಗ್ರೀನ್ ಈ ವಿಡಿಯೋ ಕಾರ್ತಿಕ್ ಬನ್ ಎಂಚೇನಿ ಪೋರೆ ಪೋಲಿ ಆತು ಮೂಲೆ ಕುಲ್ಲುನ ದಾದು ಹೇಗಿತ್ತಕ್ಕ ಗೈದಂಗಲ್ಲ ಪಿನ್ನಿ ಚಿಕ್ಕಿನದೆ ತೊನ್ನ ಮುಗಿಯೊಂದಿಜ್ಜಿ ಬರ್ತೇವೆ ಪರ್ಸಡಿ ಏತ್ ಕಂದೇರು ಚಿಲ್ಲರೆ ಚಿಲ್ಲರೆ ಗೊತ್ತುಜ್ಜಿ ಒಡೆ ಮುಟ್ಟ ಪಂಡ ಆರು ಕೊರ್ಪಿನಾರ್ ಒಂದೊಂದು ನೇರ ಪರ್ಸ್ ಬರ್ಲಿ ಯಾನಿದೆ ಖಾಲಿ ಬುಲ್ಕಿನ್ ಮಾತ್ರ ಜಾಸ್ತಿ ಗೈಸ್ ಇಂಚಲ ಮೂಜದೆ ಕೊಂಚ ಒಣ ಗೊತ್ತಾ ಈ ಕೊಂಚ ನನ್ನ ಆತಜಿ ಮಾತ್ರ ಕೂಡ ಅಡೆಗೆ ಹೋಯ್ರೆಂಡು ಅದೇ ಒಂಜಿ ಬಾಳೆ ಎಲೆ ಒಣ ಜೋಸ್ ನಿನ್ನೆ ಜೋಸ್ಡೆ ಕುಲ್ಲೊಡೀರು ಒಂಜಿ ತುಲಾರು ಬೊಂಕ ಕುಲ್ದೇರು ಕಂಟಿನ ಉಳ್ದೀತೀರು ಕಂಟಿನ ಉಳ್ದೀತಾರತ್ತೆ ಈದಾನಿದೆ ಮನೆ ಪೂಜೆ ಬಡ ತನ್ನ ಮುಲೆಗೆ ಹಾಂ ಏತು ಪೊರ್ತು ಅವಳು ಜಾಸ್ದಾರ್ ಪೊನ್ನೊಂದು ನಿಕಲ್ ಪೋನಾಗ 5 ಗಂಟೆ ಆಪುನು ಸರಿ ಹೊಯ್ನಸ್ ಮಾಡ್ಬೋ ಒಣಸ್ ಜೈ ರೈಸ್ ಎಂಕ್ಲೆ ಫಿಶ್ ಕರಿ ರೈಸ್ ತೊಂಡೆ ಎಂಗಳು ಚಟ್ನಿ ಉಂಡು ಚಟ್ನಿ ನಿಕ್ಲು ಹಿಡ್ದಾದುಂಡು ಖಾರ ಇದ್ದಾನ ಖಾರ ಇದ್ದಾನೆ ಫೈನಲಿ ಒಣ ಸಾಂಡ್ ಈತ ಪಿರ ಜಾಯಲ್ ಕಾಸಿಗೆ ಹೋಗಲ್ಲ ಎಂಕಲು ತಿನ್ನಿ ಈತ ಒಣ ಸಾಂಡ್ ನನ್ನತ್ತೆ ಪಿರ 8 ಗಂಟೆ ಅವು 5 ಗಂಟೆ ಖಂಡಿತ 5 ಗಂಟೆ 5 ಗಂಟೆಲ 5 ಗಂಟೆಲ ಆಜಿಲ್ಲ ತುಲೆ ಎಂಗಲ್ಲ ಮೇಡಮ್ ಬೊಂಕ ತಿರ್ಗೊಂದುಲ್ಲೇರು ಕೆಕ್ಕಿಲು ಹಿಡ್ದು ಆಲೆಂಚಿ ಈ ಬಣ್ಣನ ಕೆಕ್ಕಿಲು ಇಲ್ಲದ ಆಲೆಜಿ ಜಾಯ್ ಹಿಡ್ದು ಇದು ಇದಿರುತ್ತೆ ಅದೇ ಅಷ್ಟೇನೆ ಜೋಸ ಇಂಚಿನ ಜೋಸ ಮಾರೆ ಹಾಂ ಎಂಗ್ಲೆ ಜ್ಯೂಸ್ ಪಡ್ದು ಸಾಕಾಣ್ ಮಾತ್ರ ಅವಳು ಪಿನ್ನಿ ನೀರ್ನ ಬೇರಡು ಜ್ಯೂಸ್ ನೇಸತಿ ಜ್ಯೂಸ್ ಕೊರಿಯೇರಿ ಎಂಗ್ಲೆಗೆ ಪೊಯ್ ಈತ ನಾನು ಇತ್ತೆ ಏತು ಪೋಡ್ತಾ ಬಿಡು ಗೊತ್ತಿದ್ದಿ ಕೂಡಲ್ಲ ಶಾಪಿಂಗ್ ಉಂಟಿಗೆ ಗೀತಕ್ಕನ ಅದೇ ಗೀತಕ್ಕ ಕೂಡ ಶಾಪಿಂಗ್ ಇದ್ದೇರ್ನ ಶಾಪಿಂಗ್ ಹಾಂ ಅಲ್ಲ ಅಯ್ಯೋ ದೇವ ಪೊಯ್ ಎಗೇನ್ ಸೆಲೆಕ್ಷನ್ ಅನ್ಸ ಆವ ಸೆಲೆಕ್ಷನ್ ಆಪು ಜೊತೆ ಚಲ ಇಯರಿಂಗ್ ತೊಗೊಂಡ್ಲೆ ಗೈಸ್ ಫೈನಲಿ ಒಂದು ಇಂಚಲ ಆಂಡ್ ಸೆಲೆಕ್ಷನ್ ಮಾತಾ ಹಬ್ಬ ಪಿನಿ ಸಾಷ್ಟಾಂಗ ನಮಸ್ಕಾರ ಇರೇ ಆ ಪರ್ಸರ್ ಪೂರ ಖಾಲಿ ಐನನೆಲ್ಲ ಆಯ್ಕಾಣ್ ತಿಲಕ್ಲೇ 2 ಜನ ಅಂತುಲೆ ಅವ್ಳು ನಿಲ್ಕರೆ ಓದ್ತೀರ್ ಕೂಡ ಅದೇ ಮಾಮಿನ ಬದುಕೋರೇನು ಅದೇ ನಿಗುಳ್ದ ಅದು ಕೂಡ ನಿಲ್ಕರೆ ಓದಿ ನಡಿ ಹಾಂ ಸೆಟ್ಟೆ ಉಂಡದಾ ಅವು ನಮ್ಮ ತುಯ್ಯತೆ ಗೈಸ್ ಫೈನಲಿ ಬಿಲ್ಲಿಂಗ್ ಒಂದುಂಡು ಬಿಲ್ಲಿಂಗ್ ಪಿನ್ನಿ ಮೋನೆ ತುಕ ಪಿನ್ನಿ ಮೋನೆ ತುಕ ಬಿಲ್ ಮಲ್ನಾಗ ಟೈನ್ 11 ಬೈದೆ ಅಂಕಲು ಇತ್ತೆ ಪಿನ್ನೇಟಿನ ಕಾಜಿ ಸೆಲೆಕ್ಷನ್ ಒಂದುಂಡು ಪ್ರಜ್ಞಾ ನಿನ್ನ ಮದ್ಮೆಗೆ ಈತ ಟೈಮ್ ತಾಗಿದ್ದಾನೆ 11 ಎನ್ನ ಮಧ್ಯಾಹ್ನ ಬೈದಿನಿ 1:30 ಗಂಟೆ ಬೈದಿನಿ 5 ಗಂಟೆ ಎಂಕುಲು ಪಿರ ಗೊತ್ತಾ ಎನ್ನ ಬ್ರೈಡಲ್ ಹಿಡಿದ್ಲ ಜಾಸ್ತಿ ಇಷ್ಟ ಬುರ್ಚಿ ಸ್ಟೋನ್ ಎಂಕುಲು ಕಲರ್ ಇಷ್ಟ ಆಯ್ತು ಬಚ್ಚಿಗೆ ಎಂಕುಲಿಲ್ಲ ಪೋನಾಗಿನಿ ಎತ್ತನಗ ರಾತ್ರಿನೇ ಆಪುನ ಅಂದದೆ ಪ್ರಜ್ಞಾಗೊಂದು ಆಸೆ ಒಂದು ಓಪನ್ ನೀನೆ ಅಲ್ಲೇ ಅವ್ನು ಬಾರಿ ಶೋಕ್ ಉಂಟು ಮಾತ್ರ ಜೊತೊನ್ಗ ಮುಜೆ ಕಾಲ ಬರಡತ ಟೈಮ್ ಬರ್ಕು ಅಪ್ನ ಟೈಮ್ ಆಯಾಗ ಅಪ್ಪಗೆ ಏನು ಪನ್ಪೇನು ನಿಜಪ್ಪ ಮನೆ
ನೆಟ್ ತೋರಿಸ್ತದೆ ಗೊತ್ತುಂಟಿದೆ ಈಗ ಮನಸ್ಸಿತ್ತು ಅಂತ ತೂಲೆ ಒಂಜಿ ಅವಲ ಅವ ಅಂದೆ ತಂದ್ರೆ ನಾನು ಅವ್ನ ಕಾಜು ಗಿತ್ತಕ್ಕ ಹೆಂಚಿನ ಇತ್ತೆ ಆಂಡು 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 ಬಿಲ್ಲ ಆಂಡು ಪನ್ನ ಕೂಡ ಬೇತೈತೆ ಅದೇ ಕೂಡ ಮುಂಕು ಕರ್ಪರ್ವ ಸರ್ ನಕ್ಲೆಗಿ ನೀ ಕಾಂಡಿಡ್ದಿಂಚಿ ಎಂಕುಲೆಗಿರಾಕಿ ಅದೇ ಕೆಲವು ಚಾಯ್ಸ್ ಗೋಲ್ಡ್ ದನಟೆ ಇಂಚ ಬೈದಿತ್ತಲ್ಲ ಶೋಕ್ ಆತು ನನಗೆ ಒಂದು ರೋಸ್ ಗೋಲ್ಡಾ ಅಲ್ಲ ಶೋಕ್ ಉಂಟು ಎಲ್ಲೋ ಗೋಲ್ಡ್ ಆಂಟಿಗೆ ಗೈಸ್ ಪಿನ್ನಿ ಆಂಟಿನ ಮುಗಿಯುಜಿ ಕೂಡ ಮೂಂಕುತ್ತಿ ಪಿನ್ನಿ ಒಂಜಿ ಬಂದು ಅನ್ನ ಕೂಡ ಓಪನ್ ಹಾಕೊಂಡಿರ್ನ ಅವು ಕೊಡ್ಬನ ಯಾನು ದೀಪಿನಿ ದೆಪ್ಪು ಫಂಕ್ಷನ್ ಮುರ್ಚಿ ಅನಂತ ಚೇಂಜ್ ಮಾಡ್ಪೂಜೆ ತುಲೈತೆ ಒಂದು ಯೂಸ್ ಮಾಡ್ಕೊಂಡಿದ್ದೆ ನೀವು ಯೂಸ್ ಪ್ರಜ್ಞಾ ಸೆಲೆಕ್ಟ್ ಮಾಡ್ಬೋದು ಮೂಂಕುತ್ತಿ ಬೋಲು ಯಪ್ಪ ಮೊದಲೇ ಪದ್ಧತಿ ಮತ್ತೆ ಚೂಜು ಮಂಡೂರು ಅಂದ್ ಬೋರ್ಡದಿತ್ತು ಗೈಸ್ ಇತ್ತೆ ಐಟ್ಲ ಕಾಸ್ವರಿಂದ ಕೂಡ ಎಂಕುಲ್ ಮೂಲೆ ಕುಲ್ಲೋಡು ಅಮ್ಮ ಐಟ್ಲ ಕಾಸ್ವರಿಂಡಿತ್ತೆ ಮೂಲೆ ಕುಲ್ಲೋಡ ಅಂತೀಯನಮ್ಮ ದಾದಿನ ಮೂಕುದ ಒಲೆ ಅತ್ತಿ ಐಡ್ತೊಂಜಿ ಕೆಬಿತದೆ ತೊಂದುಲ್ಲೆ ಅತ್ತೀರಿ ಹಾ ಅಂದಿ ಕೂಡ ರಡ್ರಡ್ ಮುಗುತ್ತಿದೆ ಆಗಿರಾಗ ಅಂದ್ರೆ ಅಡ್ರಡ್ ಮಾಡಿ ಉಪ್ಪಡು ನಿಚ್ಚದಿಯರ ದೆಪ್ಪುರ್ಚಿ ಪೂಜಾ ಉಪ್ಪಡು ಅಂದು ഞാൻ രണ്ട് കൂടെ അവിടെ പിതാവിനെ ഞാൻ കൂടെ ചേരി വന്നു ചെയ്യാൻ കൊഞ്ചി കൊടുത്തു ಅದು ಗಿರಾಕಿ ರೆಡಿ ಉರ್ಲಿಯರ್ ಮೂಲು ಈರ್ ಮಲ್ಜಿಡಾನ್ ಮಲ್ಪೋಲ್ ಇದಕ್ಕೆ ಎಕ್ಸೈಸ್ ಮಾಡಿ ಬರ್ತಾನೆ ಮಲ್ಪ ಮುಂಕು ಶ್ವಾಸ ಬಿತ್ತು ಹೋಯ್ಪುಚ್ಚಿ ಅಂಡೆ ಬಿತ್ತು ಉಲಾಯ್ ಹೋಗ್ಬೇಕ ಇವಾಗ ಆಪರೇಷನ್ ಮಲ್ಪ ಅನಿಶನ್ ಅಂಚನೆ ಆಗ್ತದೆ ನಿಷೇಧ ಅತ್ತೆ ಏನ್ ಕವ ಯಾನ ಇದರ ಚೇಂಜ್ ಮಾಡ್ಪುಜ ಚೇಂಜ್ ಮಾಡ್ತಾರೆ ಈ ಫೋನಾಗ ಬಂದ ಆ ಕೆಂಪುದ ನನ್ನ ಕಾಲಿಯ ಒಂಜಿ ಕೆಂಪುದ ಪರ್ಸ್ ಒಂಜಿ ಚೇಂಜ್ ಮಲ್ಪರ್ ಬಾಕಿ ಉಂಡು ಅತ್ತೆ ನೋಡಿ ಆಯ್ತಾ ನೋಡಿ ಹೌದು ಬರ್ತದೆ ಮೊಕಲಿಗೆ ಸರಿ ಇತ್ತೆ ಜ್ಯೂಸ್ ಕೊರಡ ಬುಣೆಂಕುಲೆ ಆಗುಲ ಆತು ಭಂಗ ಅಯ್ಯೋ ರಾಮ ಇಂಥ ಕಷ್ಟ ತಿಕ್ಕ ಅವೇ ಅಮ್ಮನ ಮುಂಕುತ್ತಿ ಎಕ್ಸ್ಚೇಂಜ್ಗೆ ನೇರ್ನ ಒಂದು ಒಂದು ಮಿತ್ತುಂಟು ಓ ಮಿತ್ತಂತನು ಇಂಚಿದೆ ಎಡ್ಡೆಂಡು ಮಿತ್ತಂತ ಅಂದ ಇತ್ತೆ ಅಮ್ಮನ ಮುಂಗ್ ಕಟ್ ಮಾಡ್ಬಾರೆಗೆ ಅತ್ತೆ ಅಮ್ಮ ಅಯ್ಯೋ ಈರ್ನ ಮುಗಿನಿಂದ ಅನ್ನಗ ಆರ್ನ ಮುಗಿ ಅವಸ್ಥೆನೆ ಮಾರಿ ಚೆಕ್ ಮಗಲ್ಲ ಕಾಂಪಿಟೇಷನ್ ಇದ್ದೇವ್ರೆ ಅರೆ ಪಾಪ ಬಲ್ತು ಸಾಕಣ್ಣ ನಂಚಿ ಕಡೆ ನಿಂಚಿ ಮಾಡಲಿಕ್ಕೆ ಟ್ರೈ ಮಾಡ್ತೀನಿ ಅಟ್ಟಲ್ಲೇ ಓಕೆ ಅದೇ ಕನ್ಫರ್ಮ್ ಅಲ್ಲೇ ನೋವೊಂದು ಮಾಡೋದಿಲ್ಲ ಮೂಕು ಮಾತ್ರ ಬೋಲ್ ಅಂಟದರೆ ಬರ್ತಾರೆ ಇಲ್ಲಿ ಹೋಗಿಲ್ಲ ಗೈಸ್ ಫೈನಲಿ ಪ್ರಜ್ಞಾನ ಗೋಲ್ಡ್ ಪರ್ಚೇಸ್ ಇಡೀಗ ಕಂಪ್ಲೀಟ್ ಆಪುಂಡು ಮದ್ಮೆಗೆ ಬೋಡಿತಿನ ಮಾತೆಲ್ಲ ದೆತೊಂಡ್ರೆ ಇತ್ತಂಡು ಪಂಡ ಫಸ್ಟ್ ಒಂಜಿ ಬ್ಲಾಗ್ ಮಲ್ತಿತ್ತಾನ ಐಟೊಂತೆ ಪರ್ಚೇಸ್ ಮಂದಿತ್ತ ಇತ್ತು ಒಂತೆ ಬಾಕಿ ಇತ್ತಂಡು ಅಂಚ ಅದು ಮುಲ್ಪಲ್ಲ ನಮ್ಮ ದೆತೊಂಡೆ ಎಂತು ಪಿನ್ನೆಂಟಿಗೆ ಚೇಂಜ್ ಮನ್ಪರಿತ್ತಂತಲೇ ಅದಕ್ಕೋಸ್ಕರ ಇತ್ತೆ ನಾನು ಮೂಲ್ ದಿಯೊಂದು ಪುನಃ ಪೂರ ಗೋಲ್ಡ್ಲ ಪಿನ್ನೆಂಟಿನ
ಸೊ ಆರ್ನ ದುಂಬುದ ಬಂಗಾರನ ಪೂರ ಕೊಡ್ದು ಇತ್ತೆ ನ್ಯೂ ಆದ ಪರ್ಚೇಸ್ ಮಂತಿರು ಮೂಲು. ಸೊ ನನ್ನ ನೆಕ್ಸ್ಟ್ ಸ್ಟಾಫ್ನ ಬಗ್ಗೆ ಪನ್ನೋಡಾಂಡ ಈ ಜಾಸ್ ಅಲ್ಲೂ ಕಾಸ್ದ ಬೆಸ್ಟ್ ಉಳ್ಳೇರು. ಸೊ ಫ್ರೆಂಡ್ಲಿ ಆದ ನಮ್ಮಡ ಪಾತಿರಿರು ಅಂಚೆನೆ ಪಿನ್ನಿ ಆಂಟಿ ಮಾತ್ರ ಹಾಕ್ಲೇನು ಮಸ್ತ್ ಪಂಡ ಮಸ್ತ್ ಬಂಗದಿತ್ತಿರಲ್ಲ. ನಿಕ್ಲಿಗೆ ಈ ವ್ಲಾಗ್ ತೂನಾಗನೇ ಗೊತ್ತಾದಿ ಪೌಲೆ ಅನು ಅಂತಂತ ಕಟ್ ಮಂತದ್ದು ಮಲ್ದಿನಿ ಎಂಕುಲೊಂಜಿ 11 ಜರಕ್ಕೆ ಅಡೆಗೆ ಎತ್ತದ ಪಿರ ಬನ್ನಾಗ 2 ಗಂಟೆ ಆತನಿಲ್ಲಾಗ. ಫೈನಲಿ ನಮ್ಮ ಈ ಒಂಜಿ ಹಂಪನ್ ಕಟ್ಟಡು ಉಪ್ಪುನ ಜಾಜಲ್ಲ ಕಾಸಗ ಬತ್ತದು ಮಸ್ತ್ ಎಡ್ಡೆ ಖುಷಿಲ ಆಂಡು ನಂಗೆ. ಸೊ ಸ್ಟಾಫ್ನ ಕಲ್ನ ಬಗ್ಗೆ ಏತ ಪಂಡಲ ಯಾವ್ಜಿ ಗೈಸ್. ಸೊ ನಿಕ್ಲೆಗ್ಲ ದೆತೊಂಡ್ರೆ ತಂಡ ಬಲ್ಲಿ ಗೋಲ್ಡನ್ ಪರ್ಚೇಸ್ ಮನ್ಪ್ಲೆ ಅಂಚೆನೆ ನಿಕುಲ್ಲ ಆ ಒಂಜಿ ಶಾಪು ಪೋಯರ್ಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಇತ್ತರ್ತು ಪೋದ್ ಇತ್ತರಡಲ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗೈಸ್. ನಾನು ನೆಕ್ಸ್ಟ್ ಒಂಜಿ ಜಾಲಿ ಬ್ಲಾಗ್ ತಿಕ್ಕುವೆ ಅದನ್ನ ಸ್ಟೇ ಟ್ಯೂನ್. ಟಾಟಾ ಬಾಯ್.